ಮಂಗಳೂರು ಜನತೆಗೆ ಒಂದು ಸಂತೋಷದ ಸುದ್ದಿ. ಇನ್ನು ಮುಂದೆ ಮದುವೆ ಇನ್ನಿತರ ಶುಭ ಸಮಾರಂಭಗಳಿಗೆ ಬೇಕಾಗುವ ಎಲ್ಲ ಸೌಕರ್ಯಗಳು ಒಂದೇ ಸೂರಿನಡಿಯಲ್ಲಿ ಲಭ್ಯ. ಮಂಗಳೂರಿನಲ್ಲಿ ಪೊರ್ಲು ವೆಡ್ಡಿಂಗ್ ಅಂಡ್ ಈವೆಂಟ್ ಡೆಕೋರ್ ಲೋಕಾರ್ಪಣೆ. ಸುರೇಶ್ ಶೆಟ್ಟಿ ಬಡ್ಕೆ ಹಾಗೂ ಪಾಲುದಾರರಾದ ಮೊಹಮ್ಮದ್ ಶಾಕಿರ್ ಮಾಲೀಕತ್ವದ ಪೊರ್ಲು ವೆಡ್ಡಿಂಗ್ ಅಂಡ್ ಈವೆಂಟ್ ಡೆಕೋರ್ ಉದ್ಘಾಟನಾ ಕಾರ್ಯಕ್ರಮವು ಪರಂಗಿಪೇಟೆ ಶ್ರೀ ವೀರಾಂಜನೇಯ ದೇವಸ್ಥಾನದಲ್ಲಿ ನಡೆಯಿತು. ಕಾರ್ಯಕ್ರಮದಲ್ಲಿ ಧಾರ್ಮಿಕ ಮುಂದಾಳು ತಾರನಾಥ ಕೊಟ್ಟಾರಿ ಅವರು ಬ್ರೌಷರ್ ಬಿಡುಗಡೆ ಮಾಡುವ ಮೂಲಕ ಪೊರ್ಲು ವೆಡ್ಡಿಂಗ್ ಅಂಡ್ ಈವೆಂಟ್ ಡೆಕೋರ್ ಲೋಕಾರ್ಪಣೆಗೊಳಿಸಿ ಸಂಸ್ಥೆಗೆ ಶುಭಾಶಯದ ಮಾತುಗಳನ್ನು ಆಡಿದರು. ವೀರಾಂಜನೇಯ ಸನ್ನಿಧಿಡು ಪೊರ್ಲು ಪನ್ಪುನ ವೆಡ್ಡಿಂಗ್ ಬೊಕ್ಕ ಈವೆಂಟ್ ಡೆಕೋರ್ದ ಒಂಜಿ ಉದ್ಯಮ ಇನಿ ಪ್ರಾರಂಭ ಆತನೆ. ಪರಂಗಿಪೇಟದ ಯುವ ಉದ್ಯಮಿ ಸುರೇಶ್ ಶೆಟ್ಟಿ ಬರ್ಕೆ ಬೇರ್ನ ಮಾಲಕತ್ವಡು ಇನ್ನಿತ ಈ ಒಂಜಿ ಆಧುನಿಕ ಯುಗಡು ಭಾರಿ ಅವಶ್ಯಕತೆ ಉಪ್ಪುನಂಚಿನ ನಮ್ಮ ಇನಿ ಒಬ್ಬ ಒಂಜಿ ಕಾರ್ಯಕ್ರಮ ಮಲ್ಪುಂಡಲ್ಲ ಆ ಕಾರ್ಯಕ್ರಮದ ವೈಶಿಷ್ಟ್ಯತೆ ಕಾರ್ಯಕ್ರಮದ ಅಲಂಕಾರವು ನಮ್ಮ ಗಮನ ಕೊಲ್ಪುನಂಚಿನ ಈ ದಿನಕ್ಲೇಡು ಪೊರ್ಲು ಪನ್ಪುನ ಒಂಜಿ ಉದ್ಯಮನು ಇನಿ ಎಂಕಲ ಆತ್ಮೀಯರು ಈ ಒಂಜಿ ಸನ್ನಿಧಾನ ಪ್ರಾರಂಭ ಮಾಡ್ತಿದ್ದೀರು. ತುಂಬದ ದಿನಟ್ಟು ಈ ಒಂಜಿ ಉದ್ಯಮ ಎಡ್ಡೆ ರೀತಿಯಲ್ಲಿ ಮೂಡಿದು ಬರಡು ಆ ಉದ್ಯಮದ ಮೂಲಕ ಜನಕಲ್ನ ಅವಶ್ಯಕತೆ ಪೂರೈಸಲೇಕ ಐಟ್ ಒಂಜಿ ಹೊಸ ಆವಿಷ್ಕಾರದ ಮೂಲಕ ಹೊಸತನ ಕೊರ್ಪುನಂಚಿನ ಒಂಜಿ ಉದ್ಯಮನ ಪ್ರಾರಂಭ ಮಾಡ್ತಂದಿರಲಿರು. ಐಕೆ ಒಂಜಿ ಎಡ್ಡೆ ಉದ್ದೇಶವನ್ನು ತಂದಿರು. ನಿಮ್ಮ ದೃಷ್ಟಿ ನಮ್ಮ ಆವಿಷ್ಕಾರ ಪನ್ಪುನ ಧ್ಯೇಯದ ಮೂಲಕ ಇನ್ನು ಪ್ರತಿಯೊಂದು ಎಟ್ಲ ಹೊಸತನ ತೂವಡು ಪನ್ಪುನ ಒಂಜಿ ಅಪೇಕ್ಷೆ ಅಂಚಿನ ಒಂಜಿ ಹೊಸತನ ತೂಪುನಂಚಿನ ಆ ಒಂಜಿ ಸೌಭಾಗ್ಯ ಈ ಪೊರ್ಲು ಪನ್ಪುನ ಇವೆಂಟ್ದ ಮೂಲಕ ಮೂಡಿದು ಬರಡು ಪನ್ಪುನ ಶುಭ ಹಾರೈಕೆನ ಮಂತೊಂದು ತುಂಬ ದಿನಟು ಈ ಉದ್ಯಮ ಯಶಸ್ವಿ ಆಡು ಪನ್ಪುನ ಶುಭ ಹಾರೈಕೆನ ಮಂತೊಂದು. ಬಳಿಕ ಮಾಲಕರಾದ ಸುರೇಶ್ ಶೆಟ್ಟಿ ಬರ್ಕೆ ತಮ್ಮ ಸಂಸ್ಥೆಯಲ್ಲಿ ಸಿಗುವ ಸವಲತ್ತುಗಳ ಬಗ್ಗೆ ಮಾಹಿತಿ ನೀಡಿದರು. ತುಳುನಾಡದ ಮಾತರೆಗಳ ನಮಸ್ತೆ. ಸೊ ಇನ್ನು ಎಂಕಲ್ ಒಂಜಿ ಬಿಸ್ನೆಸ್ ಇನಾಗ್ರೇಷನ್ ಮಾಡ್ತಂದಲ್ಲ ಪೊರ್ಲು ಪನ್ಪಿನ ಒಂಜಿ ಬ್ಯಾನರ್ ದಡಿಟ್ಟು ವೆಡ್ಡಿಂಗ್ ಬೊಕ್ಕ ಡೆಕೋರ್ದ ಈ ಒಂಜಿ ರಡ್ಡು ವಿಷಯಡು ಅನೇಕ ಸರ್ವೀಸ್ಲುಲ್ಲ ಅವು ಬೆಲೂನ್ ಡೆಕೋರ್ ಆದುಪ್ಪು ಅತಂಡ ಈವೆಂಟ್ ಡೆಕೋರ್ ಆದುಪ್ಪು ಬೊಕ್ಕ ಪ್ರತಿಯೊಂಜಿ ಶಾಮಿಯಾನ ಬರ್ಪುಂಡು ಇಟ್ಟು ಚೇರ್ ಬರ್ಪುಂಡು ಸೌಂಡ್ಸ್ ಲೈಟ್ಸ್ ಪ್ರತಿಯೊಂಜಿ ಒಂಜಿ ಇಲ್ಲಾಗಿ ಒಂಜಿ ಮದುವೆ ಪಂಡಿ ಬೊಕ್ಕ ದಾದಪುರ ಬೋರ್ಡು ದಾದ ಅರೇಂಜ್ಮೆಂಟ್ ಬೋರ್ಡು ಕಂಪ್ಲೀಟ್ ಅರೇಂಜ್ಮೆಂಟ್ ಈ ಪೊರ್ಲು ಬ್ಯಾನರ್ ದಡಿಟ್ಟು ಈ ಸಂಸ್ಥೆ ದಡಿಟ್ಟು ಎಂಕಲು ಪೂರ ಜನಕಲಿಗೆ ಕೊರೊಂದುಲ್ಲ ಕಮ್ಮಿ ಬಜೆಟೆಡ್ ಮಾತೆರೆಗೆಲ್ಲ ಮಾತಾ ಇಲ್ಲದಾಗಲಿಗೆಲ್ಲ ಖುಷಿ ಆಪುನ ಅಂಚಿನ ಒಂದು ಬಜೆಟೆಡ್ ಎಂಕಲು ಒಂದು ಸಂಸ್ಥೆಯನ್ನು ಓಪನ್ ಮಾಡ್ತದ ಮಾತೆರ್ಲ ಈ ಪೊರ್ಲು ಮಲ್ತದ ಕೊರಡು ಪಂಡದ ಎಂಕೆಲ್ಲ ವಿನಂತಿ ಮಲ್ಪುವ ಅಂಚನೆ ಕೆಲವೊಂದು ನೆಟ್ ಸಿಸ್ಟಮು ಒಂದು ಕೆಲವು ಜನಕಲಿಗೆ ಹೊಸತ್ತು ಬೋರ್ಡು ಈ ಒಂದು ಆಧುನಿಕತೆದ ಯುಗೊಟ್ಟು ಡಿಜಿಟಲ್ ದಾದ ಯುಗ ಪನ್ಪನ ಅಂಚಿನ ಒಂಜಿ ಯುಗೊಟ್ಟು ಒಂಜಿ ಹೊಸತ್ತು ದಾದನ ಜನಕಲಿಗೆ ಕೊರಡು ಪನ್ಪಿನ ಒಂಜಿ ದಿಸೆಟ್ಟು ಈ ಒಂಜಿ ಪೊರ್ಲು ಸಂಸ್ಥೆ ನಿಂಗಲು ಉದ್ಘಾಟನೆ ಮಾಡ್ತದ. ಇನಿ ಆಂಜನೇಯನ ಸನ್ನಿಧಿಡು ಈ ಒಂಜಿ ಪೊರ್ಲುದ ಉದ್ಘಾಟನೆ ಆತಂಡು ನನ್ನ ದುಂಬಗೆ ಕುಡ್ಲಾಡು ಆತಂಡ ಬೇತೆ ಓವನ್ ಪರಿಸರಡು ನೇತ ಕಚೇರಿ ಉದ್ಘಾಟನೆ ಆರಂಡು ಅಂಚನೆ ಪ್ರತಿಯೊಂದು ವ್ಯವಸ್ಥೆ ಎಲ್ಲ ಸ್ಟೆಪ್ ಬೈ ಸ್ಟೆಪ್ ಎಂಕಲು ಮಲ್ತೊಂದು പോകുന്നിಲ್ಲ ಎಂಕಲಿಗೆ ಸಹಕಾರ ಮನ್ಪ್ಲೆ ಎಂಕಲೊಟ್ಟಿಗೆ ಬೆರಿಸಾಯ ದುಪ್ಲೆ ಬಂಡದು ಮಾತೆರೆಗೆಲ್ಲ ವಿನಂತಿ ಮಾಡ್ತೊಂದಿಲ್ಲ. ಈ ವೇಳೆ ಅಟ್ಟನೆ ಹೋಟೆಲ್ ಮಾಲೀಕರಾದ ಉಮೇಶ್ ಶೆಟ್ಟಿ ಬರ್ಕೆ, ಬಿಜೆಪಿ ನಾಯಕರಾದ ದಿನೇಶ್ ಶೆಟ್ಟಿ ಕೋಡಿಂಜ, ಉದಯ್ ಕುಮಾರ್ ಬರ್ಕೆ, ಮುರಳೀಧರ್ ಕಲ್ಲದಡಮೆ, ಚಂದ್ರಶೇಖರ್ ಗಂಭೀರ್, ರಾಮದಾಸ್, ಕರುಣಾಕರ್ ಇನ್ನಿತರರು ಈ ವೇಳೆ ಹಾಜರಿದ್ದು ಸಂಸ್ಥೆಗೆ ಶುಭ ಹಾರೈಸಿದರು.